ಹಾಯ್ ಮಾತೆರೆಗ್ಲ ಎಂಕುಲಿತ್ತೆ ಅರಸು ಕಂಬಳದವಲುಲ್ಲ ಅಂಚ ಮುಲ್ಕಿ ಅರಸು ಕಂಬಳ ಅಂಚ ಕೋಡೆ part 1 ವೀಡಿಯೋ ಅಪ್ಲೋಡ್ ಮಲ್ತಿತ್ತೆ ಅಂಚ ಇತ್ತೆ ಒಂದು part 2 ವೀಡಿಯೋ ನೆಟ್ part 2 ವೀಡಿಯೋ ದಾದ ಬರ್ಪುಂಡು ಪಂಡ ಎಂಕುಲು ಸಂತೆ ತಿರ್ಗದಿನ ಪೂರ ಪಾಡುವೆ ಐತ ವೀಡಿಯೋ ಇತ್ತೆ ನೆಟ್ ಬರ್ಪುಂಡು. ಎಂಕುಲಿತ್ತೆ ಮೂಲು ಮುಲ್ಕಿದ ಸಂತೆಡು ಉಲ್ಲ ಬಲೆ ಪುರ ದಾದ ಪುರಡು ತೂಕ ಅಲ್ಪ ಬಾರ್ನಲ್ಲ ಒಕ್ಕಿ ಅಲ್ಪ ಅವನಿತ ಪಿರಗೊದ್ದತ್ತಿನ ಪಿರಗೊದ್ದತ್ತಿನಿಲ್ಲ ಮಿಕ್ಕು ಅಭಿಲಾಷ್ ಆ ಬಾಬು ಸುಬ್ರಹ್ಮಣ್ಯ ಜಾತಿಯಿಂದ ಬರ್ತಿದ್ದಾರೆ. ಕೂತಿದ್ದೀರಲ್ಲ ಕಾಲು ಇಳಿಸಿ ಇಷ್ಟುವರೆಗೆ ಕೂತದ್ದು ಬಹಳ ಸಂತೋಷ. ಮಕ್ಕಳಿದ್ದಾರೆ, ಅಲ್ಲಿ ಯಾರು ಕೂತ್ಕೊಳ್ಳುವ ಹಾಗೆ ಇಲ್ಲ. ಸ್ವಯಂ ಸೇವಕರು ಹೋಗಿ ಅವರಿಗೆ ಒಂದು ವಿನಂತಿ ಮಾಡಿ ಅಲ್ಲಿಂದ ಎಬ್ಬಿಸಿ ಜಾಗ ಇದ್ದರೆ ಬೇರೆ ದಯವಿಟ್ಟು ಸಹಕಾರ ಕೊಡಿ, ದಯವಿಟ್ಟು ಸಹಕಾರ ಕೊಡಿ. ಅಲ್ಲಿ ನೀವು ಕೂತ್ಕೊಳ್ಳುವ ಹಾಗೆ ಇಲ್ಲ ಯಾರು ಕೂಡ. ಅಲ್ಲ, ನೀವು ಅಲ್ಲಿ ಕೂತ್ಕೊಂಡ್ರೆ ಆಗುದಿಲ್ಲ. ಸೈಡ್
ಅರಸು ಕಂಬುಲಡು ಮಸ್ತ್ ಪಂಡ ಮಸ್ತ್ ಜನ ಸಂತೆ ತಿರ್ಗೇರ್ನೇ ಬರ್ಪೆರ್. ಅಂಚ ಮಾತ ಜೋಕುಲೆ ಗೊಬ್ಬುನ ಬೋಡ್ತಿನ ಗೊಬ್ಬುನ ಬಕ್ಕ ಮಸ್ತ್ ವಸ್ತು ಪೂರ ಬೈದುಂಡು ಅಂಚ ಮಾತೆರ್ಲ ಸಂತೆಡ್ ತಿರ್ಗೆರೆನೆ ಬರ್ಪೆನಿ. ಬಕೊಂತೆ ಕಂಬುಲ ತೂಪೆರ್ ಬೊಕ ಪೂರ ಒವ್ವು ವಸ್ತು ಇಜ್ಜಿ ಪಂಡ ಇಜ್ಜಿ ಮಾತಲ ಉಂಡು ಸಂತೆಡ್. ಅಂಚ ಮಾತ ತಿರ್ಗಿನನೆ ಖುಷಿ ಆಪುಂಡು.